ಅವಲಿ ಮಾರ ನಟ್ಟು ಶೂ ಬಿಡ್ತು ಹೋಗ್ತೀರಿ ಶೂ ನೀನು ಅಮ್ಮ ಬಿಡ್ತು ಹೋಗ್ತೀನಿ ದನಿ ಈರಾ ಅಂದಂದು ಯಾನ್ ಡಾಕ್ಟರ್ ವಾಚಿ ವಾತೀರ್ನಿ ಅಂದಂದು ಅಂದಂದು ಎಂಜಿನಣ್ಣ ಬಾಲೆ ಪೆನ್ ನಿಂಗದನೆ ಯಾನ್ ಬಿಸಿಲ್ಲೆ ಬರ್ರೆ ಅಪ್ಪಿ ಮೇರೆ ಬಾಲೆ ಪೆನ್ ನಿಂಗದನ ಇದೇ ಯಾ ಬನ್ನೇಟ ಬಾಲೆ ಪೆನ್ಸಿಲ್ ಬರ ಎಡ ಒಂದಿ ಒಂದಿಲೆ ಆವ ಒಕ್ಕದಿಕ್ಕ ಎಂಜಿನ ನೇ ದನಿ ಹೌದಾದಿ ಪುನರ್ಪುಲಿ ಕ್ಲಿನಿಕ್ ಆಕ್ಚುಲಿ ಎನ್ನ ಕ್ಲಿನಿಕ್ ಪುನರ್ ಜನ್ಮ ಕ್ಲಿನಿಕ್ ಅವು ಕೋಟೆ ಶಿವರಾತ್ರಿ ಆತ ಏರ್ನ ಜವನೇರ್ ನಾತ್ರ ನಾತನು ಅವು ಜನ್ಮದ ಎತ್ತು ಪುಲಿ ವಾಡ್ತಿ ಪುನರ್ಪುಲಿ ವಾಡ್ನೇಟ ಅನ್ಮಾರ ಪೂರ ಒಚ್ಚಿದು ಕೂಲ ಕ್ಲೀಲಿತ್ತನ ಬೋದು ಅಲಗಬಹುದು ದಾದಿ ಆ ಅವಸ್ಥೆನೆ ದೇವ ಪರಮಾತ್ಮ ಎಂಜಿನ ಮೆದೆ ಏ ಯಾನು ಮಲ್ಲ ಗೈನಕಾಲಜಿಸ್ಟ್ ಆವಡು ಗೈನಕಾಲಜಿಸ್ಟ್ ಆವಡು ಇರು ಡೈನೋಸಾರ್ ಆವಡ ಡೈನೋಸಾರ್ ಜುರಾಸಿಕ್ ಪಾರ್ಕ್ ದಮ ಗೈನಕಾಲಜಿಸ್ಟ್ ಪನ ಪೆದ್ದುಪೋನ ಡಾಕ್ಟರ್ ಆವಡು ಯಾನ್ ಕಾಸು ಮಲ್ಬೋಡು ಎನ್ನ ಒಂಜಿ ಟ್ಯಾಗ್ ಲೈನ್ ಉಂಟು ಗೊತ್ತುಂಡ ಒತ್ಕೊಂಡು ಬನ್ನಿ ಎತ್ಕೊಂಡು ಹೋಗಿ ಹಣ ನಮಗೆ ಹೆಣ ನಿಮಗೆ ಸೂಪರ್ ಅಂಚಿನ ಒಂಜಿ ಕಾನ್ಸೆಪ್ಟ್ ಉಂಟು ಗೊತ್ತುಂಡ ಒಟ್ರಾಸಿಯನ್ ಕಾಸು ಮಲ್ಬೋಡು ನಮೆ ಅಸ್ಥಿ ಮಂಜಾರ ಇಚ್ಚ ಅಗೋಡ ಶಿವರಾತ್ರಿ ಲಗೊಂದು ಹೋಗ್ತೀರಿ ಅಸ್ಥಿ ಮಂಜಾರನ ಲಕ್ಕದಿರ ಮಾರೆ ವಾಮತ ಜವನ್ನೇರ ಉಲ್ಲ ಮಾರೆ ನಮೆ ಒಂಜಿ ಗಂಟೆದ ಮಟ್ಟಿಗೆ ಈ ಅಸ್ಥಿ ಮಂಜಾರ ಒಂಜಿ ಗಂಟೆದ ಮಟ್ಟಿಗೆ ಹೊಲೆ ಮರಳು ಹೊತ್ತೋಡು ಅಸ್ಥಿ ಮಂಜಾರ 500 ರೂಪಾಯಿ 500 ರೂಪಾಯಿ ಒಂಜಿ ಗಂಟೆಗೆ ಅಂತೆಲ್ಲ ಬೆಂಡಿ ದಿನ ಈ ನೇಲ ಲಗ್ಲ ಖಾಲಿ ಒಂಜಿ ಗಂಟೆ ಮಾತ್ರ 500 ರೂಪಾಯಿ ಕೊರ್ಪೆ ಹಂಗಿದೆ ಎಂಚಿನ ಮಾರೆ ನಟರಾಜಿ ಪೆನ್ಸಿಲ್ ಹಾಕೊಂಡು ಮಾರೆ ಸತ್ಯ ಬನ್ಪೆ ಅಶೋಕ್ ಲೈಲೆನ್ನ ಗಾಡಿನ ಇಮೇನ ಬಂಜಿಗೆ ಲೈಟ್ ಹಾಡ್ನಾನ್ ಎಕ್ಸ್ರೇ ಬಡ್ಚಿ MRI ಸ್ಕ್ಯಾನ್ ಬಡ್ ಉಲೈತ್ನ ಪೂರ ಹೊತ್ತಾಪು ಅಂದ ಈ ಡಾಕ್ಟರ್ ಅತ ಉಲೈತ್ನ ಪೂರ ಹೊತ್ತಾಪು ಆಯ್ತಾ ಇದು ಈ ಅಸ್ಥಿ ಮಂಜಾರ ಗೊತ್ತಾನ ಒರಿ ಏನ ಅಸಿಸ್ಟೆಂಟ್ ಬರ್ರೆಂಡು ಹಾಗೆ ಬೇಸಿಕ್ ದ ಬಗ್ಗೆ ಕಲ್ಪೋಡು ಎಂಚಿನ ಐತಾನೆ ಬೋಡ ಮಾರ ಕೊರ್ತೀನಿ 15 ನಿಮಿಷ ಮಾರೆ ಬನ್ನಗನೆ 10 ನಿಮಿಷ ಪುನೇ ಬ್ಯಾಗ್ ಬೋಡ ನಾ ಇನ್ನ ಪುದರಿಂಜ ವಾಟ್ ಇಸ್ ಯುವರ್ ನೇಮ್ ಬೂಚಿ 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 ವಾಂಡ ಸೋಡದಾನ ಬೂಚಿ ಆತೆ ಎಂಜ ಬೂಚಿ ವಾಂಡ ಎಂಜ ಎನ್ನ ಪಪ್ಪ ಭೂಪನ್ನೆ ಅಮ್ಮ ಚೈತ್ರ ಅಂಚ ಪಪ್ಪನ ಭೂಪನ್ನೆ ಅಮ್ಮ ಚಿತ್ರ ಅನ್ನಂದು ನಿನ್ನ ಪುದರಡಿ ಎನ್ನಲ ಸಂಬಂಧ ಉಂಟು ಎಂಚೆ ಎನ್ನ ಪುದರ ವಾಚಿ ಎನ್ನ ಅಮ್ಮೆರ ವಾಸನ್ನೆ ಅಪ್ಪೆ ಚಿತ್ರ ಅಪ್ಪೆ ಒಂಜೆ ಅಮ್ಮೆ ಅಮ್ಮೆ ಬೇತೆ ಬೇತೆ ಓಕೆ ಓಕೆ ನಿನ್ನ ಎನ್ನ ಕೂಚಿ ಎನ್ನ ವಾಚಿ ಆನ ಬೂಚಿ ನಿನ್ನ ಕೂಚಿ ಅಣ್ಣ ಕೂಚಿ ಅಂಡ ಎನ್ನ ಅಮ್ಮೆರ ಕೂಸ ಬನ್ನಿ ಅಪ್ಪೆ ಚಿತ್ರ ನಮ್ಮ ಒಂಜಪ್ಪೆ ಜೋಕುಲು ಅಮ್ಮೆ ಮಾತ್ರ ಬೇತೆ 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 ನಮ್ಮ ಇಂಚಿನ ಪುಗೆ ಪಲ ಸರಿ ಇತ್ತೆ ಬೇಸಿಕ್ ದ ಬಗ್ಗೆ ಹೇಳ್ಪವೆ ಬೇಸಿಕ್ ಜೆಸಿಬಿ ದ ಜೆಸಿಬಿ ದ ಬಗ್ಗೆ ಜೆಸಿಬಿ ಮಣ್ಣು ಗರ್ಪಣ ಮಾರೆ ಓಕ ಬೇಸಿಕ್ ಬೇಸಿಕ್ ಮೂಲ ಮೂಲ ಎಂಕಲ್ನ ಮೂಲ ಅಲಂಗಟ್ಟು ಮೂಲ ಎಂಕಲ್ನ ಅಲಂಗಟ್ಟಿ ಎನ್ನಲ ಅಲಂಗಟ್ಟು ನಮ್ಮ ಒಂಜಪ್ಪೆ ಜೋಕುಲಾತ ಪೇರ ಮೂಲ ಗಂಡ 30 ಓಕ ಅಡಿಪಾಯ ಇಲ್ಲಲ್ಲಿ ಬಾಳಂದುಲೇರು ಪಂಚಾಂಗ ಅಡಿಪಾಯ ಅಡಿಪಾಯ ಮನ ಅಂಚತ್ ಮಾರೆ ಪೀಟಿಗೆ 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 ಸಾಲ ಕಲ್ಪದೇರಿ ಪೀಟಿಗೆ ಅವತ್ತೆ ನಮ್ಮನೆ ಒಂಜಿ ನರಮಣ್ಣ ಅಂಗಾಗ ಬಂದ್ನೆ ಸ್ಟಾರ್ಟ್ ಕೊಲೈತೆ ದಿಸ್ ಈಸ್ ಎ ಐಸ್ ಎಬೆ ಬೆಚ್ಚುಂಡು ಐಸ್ಗೆ ಅಂದು ಕೋಲ್ಡ್ ಉಂಡು ಅಂಚತ್ತು ಮಾರೆ ಇಂಗ್ಲಿಷ್ ಕಣ್ಣಗೆ ಐಸ್ ಬಂದ್ಬಿನಿ ಐಸ್ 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 ಇಸ್ ದ ವಾಟ್ ಇಸ್ ದ ವರ್ಕಿಂಗ್ ಲುಕಿಂಗ್ ಆ್ಯಂಡ್ ಲೈನಿಂಗ್ ಲುಕಿಂಗ್ ಆ್ಯಂಡ್ ಲೈನಿಂಗ್ ನಿಂಗೆ ಅವೇ ಗೊತ್ತು ಲೈನಿಂಗೇ ಗೊತ್ತು ನಾದ ಮಂಜತ ದಿಸ್ ಈಸ್ ಎ ನೋಸ್ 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 ಇಸ್ ದ ವಾಟ್ ಇಸ್ ದ ವರ್ಕಿಂಗ್ ಸ್ಪೆಲ್ಲಿಂಗ್ ಆ್ಯಂಡ್ ಮೂಸಿಂಗ್ ಈ ಮೂಸರ್ನೆ ಫಿಟ್ ಮಾರೆ ಈರಿಂದ ಗುರು ಅತ್ತಿ ದಿಸ್ ಈಸ್ ಬಾಯ್ ಲಿಲ್ಲಿ ಬಾಯ್ ಅತ್ತ ಜಲ್ಲಿ ಬಾಯ್ ಜಲ್ಲಿ ಬಾಯ್ ಬಾಯ್ ಮಾರೆ ಮೌತ್ ಮೌತ್ ಓಕೆ ದಿಸ್ ಈಸ್ ನೆಕ್ ನೆಕ್ ಓಡೆಗೆ ಓಕೆ ನಕ್ಕ ಬಂಡಾರ ನಕ್ಕ ಬಂಡಾರ ನಕ್ಕ ಬಂಡ ಹತ್ತು ಮಾರೆ ನೆಕ್ ನಾಲಿ ನಾಲಿ ನೆಗಡಿ ಸೀತ ಪೈಪಿಂಗ್ ಬ್ಲಾಕ್ ಓಕೆ ದಿಸ್ ಈಸ್ ಹ್ಯಾಂಡ್ ಹ್ಯಾಂಡ್ ಬಂಡ ಹ್ಯಾಂಡ್ ಬಂಡ ಕೈ ಹ್ಯಾಂಡ್ಸ್ ಅಪ್ ಎತ್ತಿ ನಡಿ ನೀ ಅಂದೆ ಮೂಡ್ ಸೆಟ್ ಅದ ಲಾರಿ ದಬ್ಬೆ ಪೋಯಿಲ ಕಾಣ್ ಮಾರೆ ದಿಸ್ ಈಸ್ ಕುರೆ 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 ದಿಸ್ ಈಸ್ ಕುರೆ ಅಂಡ್ ದಿಸ್ ಈಸ್ ತಿಗಲೆ ತಗುಲೆ ತಗುಲೆ ನೀನು ಹಂಗಿಡ್ ಮಾರಿ ಬಕ ತಿಗಲೆ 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 is the two parts one apeda mani one apeda mani okay okay and this is stomach stomach pura nainu ಮಾಡಿ ಮಾರೆ ಹಾಕಿನೆ ಓಕೆ ಇದು ಸಮಾಕ್ ಬಂಡಾರ ಎಂಚಿಗೆ stomach ಬಂಡ ಹತ್ತು ಮಾರೆ stomach ಬೇ stomach ಬಂಜಿ ಬಂಜಿ and this is ಮೂಲ ಒಟ್ಟೆಂಡು ಮೂಲ ಐದು ಎಂಕ್ಲೆಗೆ ಎಂಸಿಲ್ ಮಾಡಿಜ ఒక ಸಿಮೆಂಟ್ ಪೂರ ಫಿಲ್ ಅಪ್ ಮಾಡಿ ನಿಕ್ಲ ವಾ ಮಂಗನಕಲಿ ಎಸಿಸ್ ಬಡ್ಲೆ ಗಟ್ಟಿ ಹಾಕೊಂಡು ಹೊಟ್ಟೆ ಬ್ಲಾಕ್ ಹಾಕೊಂಡು ನಿನ್ನೆ ಕೆಂಜಿನ ಅಂಬುಜ ಮಾಡ್ತೀನಾ
ಪೋಲ್ ಮಾರ ಮಾತೇನಲ್ಲ ಒಟ್ಟೇನೆ ಪೋಲ್ ಪೋಲ್ ಪಾವುಲ್ ಪಾವುಲ್ ಅನ್ನಂದು ಪಾವುಲ್ ಅಬುಟ ನಮಗೆ ಅಲ್ಲ ಅಂತೆ ಬಜಿ ಪೋಲ್ ನೆಕ್ಸ್ಟ್ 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 ಪಲ್ಲೆ ಡಾಕ್ಟ್ರೆ ಪಲ್ಲೆ ನೆಕ್ಸ್ಟ್ ಹಲೋ ಅಂದು ಡಾಕ್ಟರ್ ವಾಚ್ ವಾತಿರ್ ನೀ ಎಂಜ ಪೇಷಂಟ್ ಬರ್ತುಂಡ ಒಂದು ಪ್ರೆಗ್ನೆನ್ಸಿ ಬೆಂದಿರಕ್ಕೆ ಪೇಷಂಟ್ ಬರ್ತುಂಡ ಈರುವಲ್ಲಾರ ಮೇರೆ ಈರ ಆಂಬುಲೆನ್ಸ್ ಬಲ್ಲಾರ ಬೆದ್ದಿನ ಮುಂಜು ಬುಲೆಟ್ ಇಟ್ಟು ಬರ್ತುಂಡ ಬೆದ್ದರಿ ಮಾರ್ರೆ ಸರಿ ಸರಿ ಒಟ್ರಾಸಿ ಪೆದ್ದು ನಾನು ಬೆದ್ದಿನ ಮುಂಜು ಬುಲೆಟ್ ಇಟ್ಟು ಬರೋದೊಂದಿಗೆ ಕಾಲ ಕಲ್ಜಿಗ ಸ್ಟ್ರಾಂಗ್ ಪುಂಜವ ಅಂದು ಆಂಬುಲೆನ್ಸ್ ಬರ್ತದೆ ಡಾಕ್ಟ್ರೆ ಅರ್ಜೆಂಟ್ ಬೆತ್ತರು ಇರೇಗ ಜಪಿಲೆ ಪೇಷಂಟ್ ಉಂಡಿ ಪೇಷಂಟ್ ಅಲ್ಲಿ ಬುಲೆಟ್ ಬರೋದಿಲ್ಲ ಲೆತ್ತ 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 ಪೇಷಂಟ್ ಬುಲೆಟ್ ಬಂಜಿನ ಮುಂಜು ಮುಂಚಿನ ಅವಸ್ಥೆ ದೊಡ್ಡಮ್ಮನ ವಾ ಮಂಗೆ ಈಜಂತ ಮಾಮಿ ಮಾಮಿ ನಿನ್ನ ಬಡಿದೆಯನ್ನ ಈತ್ ಗರ್ಗಾಯತನ ಬೇನೆ ಪುಡಿಯೆ ಪೆದ್ದು ಪಾಲೆವರ ನಿನ್ನದಾದಮ್ಮೆ ಅತ್ತಿ ನೀವು ಪೋಯಿನ ಸರ್ತಿದ್ದ ಬೊಟ್ಟುಗೂ ಎಲ್ದು ಆಯ್ತ ಅಂತೆ ಬಜಿ ಸರಿ ಇದು ನೀರುಂಡು ನೀರುಂಡು ಡಬ್ಬನ ಮಾತಾಡ ಏಯ್ ಕುಂತು ದೆಪ್ಪುಗ ಪ್ರೆಗ್ನೆನ್ಸಿ ಪಂಜೋನ ಮೋನೆಡು ಕಾರ್ಡ್ ಪೂರ ನೀರು ಬರ್ಕೊಂಡು ಅಂದ ಅಣ್ಣ ಪ್ರೆಗ್ನೆನ್ಸಿ ಪಂಜೋ ಬಂದ ಅಂಚಿಬೋದು ಇಂಚಿ ಬರ್ಪಿನಿ ಅಂಚಿಬೋದು ಇಂಚಿ ಬರ್ಪುಂದಂಡ ಅವು ಬೆಂಗಾರೆ ಬೋದು ತಣ್ಣೀರು ಬಾಯಿ ಬರ್ಪಿನಿ ಓ ಅಂದ ಎಂಜಿನ ಅಂದ ಅವು ಪುನರ್ಜನ್ಮ ಬತ್ತಿಲ ಕಾಕ್ಲೆಗ್ ಪಂಜೋಲೆ ಗೊತ್ತಾನದ ಅಂದ ಮೋನೆ ನೀರುಂಡ ಮೋನೆ ನೀರುಂಡು ಎಂಚಿನೇ ಅವು ಪರ್ದ ಆನಮ್ನೆ ಆತನಿ ಇನ್ನು ಹೊಲ್ತ ಪೀಸ್ ಇನ್ನು ಬಲ್ಮಾಡದ ಪೀಸ್ ಅತ್ತ ಮಕ್ಕಂದುಲ ಬಲ್ಮಾಡದ ಪೀಸ್ ಅತ್ತ ಇದು ಪಂಜವೇ ವ್ಯಕ್ತಿ ಬೊಕ್ಕ ಏಪಲ ಮುಪ್ಪದಾತು ಗೋಂಕುದ ಗಂಗಸರ ಬರೋ ಆಪುಜಿ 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 ತಾನೆ ಎಂಕು ಕಾಟ್ರೆ ಬೋಡು ನೀತಿಜ್ಜಂತೆ ಕುಳ್ಳುವ ಸರಿ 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 ಓಕೆ ಬೆತ್ಬೇಕತ್ತ ಬೆತ್ಬಲ್ಲಿ ಸರಿ ನಮ್ಮಿಂಜಿ ಸಂಸಾರ ಪೂರ ಹಿರಿಯಕ ಮಾತ್ರ ಈ ಕರ್ಮ ಮೇ ಮಾತ್ರ ಕರ್ಮ ಎಂಗ್ಲಿನ ಎಡ್ಡ ಬೇಲೆ ಮಾಡ್ತದ್ದು ಬಿದಾರೊಂದಿಲ್ಲ ಎಂಗ್ಲ ಮಲ್ಪನ ಬೇಲೆ ದಾದಣ್ಣ ಒಂದು ವಿಷಯ ಇತ್ತು ನಾನು ಕಡಪ ರಾಜ ಬಾರ್ದೆ ಅಮೃತ ಎಂಗ್ಲ ಮಟ್ಟಲೆ ಬಾರ್ದೆ ಎಂಗ್ಲ ಮಲ್ಪನ ಬೇಲೆನೆ ಯಶಸ್ವಿ ಮಂತ್ಕರು ಒಂದು ಪ್ರಕರಣ ಪಾತ್ರ ಕೇಳೊಂದಿಲ್ಲ ಅಣ್ಣ ಸಾರಿ ನೋಡ್ತಿ ಹೆಂಗ್ ಮೀಟ್ ಬರ್ಬಿಡು ಅಸ್ತಿ ಬಂಜರ ನಾನು ಅವಳತ್ತ ಪೋ ನೆಲ ಅಲ್ಲ ಪೋ ದಾದೈನಿ ನಿಕ್ ವಸೆ ಆಯ್ನಿ ಬಾ ಇಂಚಿನೇ ಡಾಕ್ಟ್ರೆ ನಿಕ್ಕುಲು ಬೆತ್ಪಾವನೆ ಅತ್ತು ಮಾಣಿಕ್ಯ ಲೆಪ್ಪುನು ಇಂಚಿನಿ ದೇವೋ ಸ್ವಾಮಿ ಪ್ರತಿ ಒಂಜಿ ಬೇಲೆಗಳ ದೇವರನ್ನ ಅನುಗ್ರಹ ಬೋಡು ಅದ ದೈವನ ಪ್ರಾರ್ಥನೆ ಮಾಡ್ತೀನಿ ಗೊತ್ತಾನದೆ ನಿಕಲು ಮೈಪುನ ಅಲ್ಪ ಬೆಂದುರ್ಡು ಆ ಎಂಕಲು ತಾರ್ದಾಟೆ ಅಂಚಕ್ಕ ಮೇರೆ ನಿಕಲು ನಾಗದ ಪೇರ್ ಮೈಪುನ ಅಲ್ಪ ಬೇರೆ ಇತ್ತ ಪೆದ್ದರ್ಲ ನಾಗೆ ಬೋಡ ಮಾರ ಬೆತ್ತರಿಗೆ ನಾಗನ ಬಲ ಬೋಡು ಓಕೆ ಸರಿ ನೀವು ಡಾಕ್ಟ್ರೆ ಬಂಜಿನ ಲಾಪಣ ಎಂಚ ಈ ಎಂಚಿನ ಡಾಕ್ಟರ್ ಮೇ ಬಂಜಿನ ಲಾಪಿ ಬಂಜಿ ಎಂದಗೆ ಏನು ಅಂತ ಪಲ್ಲೆ ಡಾಕ್ಟ್ರೆ ಬಂಜಿನ ಲಾಪಿನ ಎಂಚ ಅಂತ ನಾ ಫಸ್ಟ್ ನೈಟ್ ದಾನಿ ಒಣ್ಣು ಬಾಕಿಲ್ ಮಾಡುವಲ್ಲ ಐದು ದಕ್ಕ ಸ್ವಿಚ್ ಆಫ್ ಮಾಡ್ಪಲ್ಲ ಮೊಬೈಲ್ ದಾ ಮೊಬೈಲ್ ಹತ್ತು ಮಾರೆ ಲೈಟ್ ದ ಸ್ವಿಚ್ ಆಫ್ ಮಾಡ್ಪಲ್ಲ ಐದು ಬಕ್ಕ ಬಿಯರ್ ಪರ್ಪಲ್ ನಿಕ್ ಬಿಯರ್ ಬಂಡ ಗೊತ್ತುಂಡ ಗೊತ್ತುಂಟು ದಾದಾ ನೂರೇ ಏರ ಮಂಗೆ ಮಲ್ದೇರ್ ಮೇ ನೂರೇ ಕೊಡ್ತು ಬಿಯರ್ ಪರ್ಪಲ್ ಬಿಯರ್ ಬತ್ತಿನೆಟ್ ಬಂಜಿ ಬರ್ಪಿನಿ ನಮ್ಮೂಲ್ ಬಡ್ವೈಸರ್ ನಾಕ್ ಔಟ್ ಕಿಂಗ್ ಫಿಶರ್ ಅಂಜೆ ನಾಳೆಗೆ ಬಿಯರ್ನೆ ಮತ್ತೆ ಅವಳತ್ತ ಮದ್ನೆ ಪಿನಿ ಆನನಿ ಕಂತುಗೋರು ಪಿನಿ ಕಂಡನಿ ಅಂದ ಡಾಕ್ಟ್ರೆ ಇರೆ ಮತ್ತೆ ಆತನ ಇರೆ ಜೋಕ್ಲಿ ಇಜ್ಜತ ಇಜ್ಜಿ ಇರೆ ಬಿಯರ್ ಕೊನ ಪುಜಾರ ಯಾ ಕನೇರೆ ಮೋಜಿತ್ತೆ ಕನೇರೆ ಪೋಯಿನೆ ಅವಳಿ ಬರ್ನಿ ಅನ್ನ ಇರೆ ರಾಜನೆ ಅವ ಬಂಡ ಹಿರಿಯ ಕುಲಿಯರ ಬಂತೀರ್ ಏನಂದೆ ಏ ನಿಕ್ ಸ್ಟೋನ್ ಆತನ ಆಯ್ನ ಆತು ಬಿಯರ್ ಬರ್ಲಾನ್ ಅಂದೆ ಅಂಚೆ ಬಿಯರ್ ಪರ್ನಿ ನೆಲೆಕ್ಕ ಸ್ಟೋನ್ ಬೋಂಡಾ ಸ್ಟೋನ್ ಬೋಂಡು ಬೊಕ್ಕ ಲಿವರ್ ಲ ಬೋಂಡು ಡಾಕ್ಟ್ರೆ ಬೇನ ಪುಡಿ ಪೆದ್ದು ಬಲವರ ಆಡಬ್ಬ ಪೆದ್ಪಗ ಪೆದ್ಪಗ ಇಂದು ಇತ್ತ ಇರ್ ಪರ್ಪುಜಾರ ಇತ್ತ ಪರ್ಪುಜಾನ ಬೊಕ ಇತ್ತ ಮೀಪುನಿ ಪೆದ್ಪಗ ಹಲೋ ಅನ್ನಂದು ನಾನು ಬೊಡಿದ ಬತ್ತ ಡೆಲಿವರಿಗೆ ಬೈದೆ ಎಂಗ್ಲ ನೀವು ಹೋಮ್ ಡೆಲಿವರಿ ಎಂಜಿನ ಎಂಗ್ಲ ಝೊಮ್ಯಾಟೋದ ಆರ್ಡರ್ ಉಂಡಾ ಡೆಲಿವರಿ ಉಂಡು ಹಲೋ ಅನ್ನಂದು ಈ ಸರ್ತಿ ಮಿನಿ ಆಣು ಬಾಲೆ ಆನಂದಾಂಡ ಬರ್ತಿ ಸರ್ತಿಗೆ ಪೊಣ್ಣು ಬಾಲೆ ಮಂಪರ್ ರೆಡಿ ಮಂತ ಒಂದುಲ್ಲ
ఈయనే ఈయనే నాలేను పులు వంజేటే బేన సైజన్ రా ఉంది రాత్రికి పోతున్నా పెట్టుకోలే డాక్టర్ ఆన్ మేడం కూల్ కూల్ పెద్దగా అవసరం దేగే పెద్దగా ముక్కులు ఎందుకు నాకు పిచ్చి చెప్పు మరి మెర్న మోనెల్ల గుండు అర్ణ మోనెల్ల గుండు ముక్కుల రడ్డి జనతల గుండే ఈయనే మోనే ముక్కులకి పెద్దున బాలే పొన్ను వల్లే దాని ఎత్తు గుండు పద అదే నీకు పొన్ను వల్లే అంటే రప్ప నెండ పైన అదే ఇందో ఎంకల ఇల్లದ ರೈತಲ పొన్ను వల్లే ಡಾಕ್ಟ್ರ ಇರ್ನ ಕತೆ ನೀ ಎಲ್ಲ ಬನ್ಲಿ ಎಕ್ ಬೇನೆ ಪೆತ್ತಲೆ ವರ ಪಂಜವ ಒಂದು ತಿಂಗಳು ಬಂದಿರ್ತೀವಿ ಅಂತಾರ ನನಗೆ 5 ನಿಮಿಷ ಬಂದಿರ್ತೀರಾ ಅಪ್ಪ ಕತೆ ಬಂದಿರ್ತಾರೆ ಈ ಕತೆ ಬಲ್ಲೆ ಈ ಸ್ಟೋರಿಕಲ್ಲಿ ಈ ಕತೆ ಬಲ್ಲೆ ಅಲ್ಲೇ ಬಾರಿ ಶೋಕದ పొన్ను ಬಾಲೆ ಆ పొన్ను ಬಾಲೆ ಏರ್ಲೆತ್ತನಲ್ಲ ಹೋಗು ಅಂದ ಏರ್ನ ಕೈಕಲ ಹೋಗು ಏರ್ಲೆತ್ತನಲ್ಲ ಹೋಗು ಅವಸೇ ಮಾಲ್ ಅಪ್ಪೆ ಲೆಕ್ಕನೆ ಅಪ್ಪೆಲ್ಲ ಏರ್ಲೆತ್ತನ ಪೋಪುಡಿ ಚಕ್ಕ ಮಾರೆ ಅಕಲೆಗೆ ಆಣ ಬಾಳೆಲ್ಲ ಉಂಟು ಆಣ ಬಾಳೆ ಚಕ ಚಕ ನಡೆದು ಹೋದು ಗೇಟದಲ್ಲಿ ಕುಂತು ನಿಂತ ಡಾಕ್ಟ್ರೆ ಅವು ಸೇಮ್ ಅಮ್ಮೇರ್ಲೆ ಕಡೆ ಅಮ್ಮೇರ್ಲ ಅಂತ ಗೇಟ್ ತಲುಪ ಪೋಪುಣಿ నువ్వు మేరే బెత్పగా ನೀರು ಬಾಯಕ್ಕೆ ಮಾಡ್ತೀನಿ ಐತಿ ಬಾರದಿರಟ್ಟಿ ಮಗ ಬಾಕಿ ಬೇಕು ತೇವದಿರಟ್ಟಿ ವಾಟ್ನಿ ಬಾಯಕ್ಕೆ ಇಂಜಿನಿಯರ್ ಬಳಸ್ತಾರ ಅಲೆಗೆ ಇಷ್ಟೆತ್ತಿನ ಮಾತ ಪಕ್ಷಲ್ನ ಬಳಸದ ಅಂದ ಅಲೆಗೆ ಇಷ್ಟೆತ್ತಿನ ಮಾತ ಪಕ್ಷಲ್ನ ಬಳಸದ ಅಂದು ನಿಕ್ಕಲ್ನ ಬಾಯಕ್ಕೆ ಆತಿನ ಸಾವ್ ಆತಿನ ಹೌದೇ ಕೆಂಡರು ಮಗ ಬಕ್ಸ ಬಂಡಾರು ಐ ಚಟ್ಟಿ ಮಗ ಅಲೆಗೆ ಇಷ್ಟೆತ್ತಿನ ಇತ್ತೆ ಪುರಿ ತೊಂಡೆ ಲಾಡು ಜಿಲೇಬಿ ಪೂರ ಬಳಸದ ಸಮ నువ్వు బాలే దాయ బర్పుజి ఇంతే బతాడు బాలే పంజిదులే పొరి తొండెడు గొగ్గు ఉండు ఓడే బర్పిని ఏ తాంకರದ ಬಾಲೆ ಅಲ್ಲ ಹೊರತಡು ಕೊಬ್ಬಡಿ ಈಗ ಬೆತ್ತ ಬೆಲಜ್ಜ ನೇ ಮೇಡಮ್ ಇಲೆ ಬಾಲೆ ಬರಡ ಮೈಸೂರು ಬಂದಿದ್ಲೆ ಓಯ್ ಮೈಸೂರು ಬಂದಿದ್ರೆ ನಾನು ಕೋಡ ಚಿಕನ್ ಪುಲಿ ಮುಚ್ಚಿ ತಿಂದಿನಿ ಓಕೆ ಮೇಡಮ್ ಕೂಲ್ ಈರ್ ಪಪ್ಪಂಗೆ ತಿನ್ಲೆ ಅನ್ನ ಹೈಟ್ ಗರ್ಭನೆ ಜಾರುಂಡು ಮಾರೆ ದಾಸ್ ಹೈಪ ಮಾರೆ ಈ ನಮ್ನೆ ಓಕೆ ನೀರ್ನ ಪುದರಿಂಗಿನ ಪುಷ್ಪ ಅನ್ನ ಪುದರ್ ಪುಷ್ಪ ನಿಕ್ಕ ಸಾಬಾರ್ ಪೂಜಾ ಗಲೀಜ್ ಮೇ ನಿಕ್ಕ ಸಾಬಾರ್ ಪೂಜಾ ಶನಿವಾರ ಬಣ್ಣ ಶನಿವಾರ ಇನ್ನ ಬಡಗಿನ ಪುದರಿಂಗಿನ ಶಾಂತಿ ಸಾಬಾರ್ ಪೂಜಾ ಸರಿ ಡಾಕ್ಟರ್ ಪುಷ್ ಇದಾಗೆ ನೂಕುಂದಾಗೆ ಇರ್ ನೂಕರಂಡರ್ ಪುಷ್ ಬಣ್ಣ ಬಾಲೆಗೆ ಸ್ಟ್ರೆಸ್ ಮಾಡ್ರೆ ಬನ್ನಿ ಓಕೆ ಪುಷ್ಪ ಸ್ವಾಮಿ ಈರ್ನ ಎತ್ತು ನಿಮಿಷ ಉಂಟು 10 ನಿಮಿಷ ಕೊಡ್ತಾನೆ 10 ನಿಮಿಷ ಬೇಗ ಮುಗಿಪ್ಲಿ ಪುಷ್ಪ ಎಂಕಾಪ್ಜಿ ಬನ್ಮೆ ಯಾಮಡ ಪುಷ್ಪ ನಿಕ್ಕ ಸಾಬಾರ್ ಪೂಜೆ ಏಸಿಗೆ ಹಾಕೋಣ ಬರ್ಚೋ ಓಕೆ ಪೆದ್ಬಾಗ ತಾರಾಯಿ ಉಂಟಾ ಉಂಟು ತಾರಾಯಿ ಒಂಜು ದಾದೆ ಡಾಕ್ಟರ್ ತಾರಾಯಿ ದಾಯಿ ಹಿಂಗೆ ಗುಲೆ ಬಿಡ್ಪಾರು ಉಂಟ ಮುಳ್ಳು ತಾರಾಯಿ ಬೋಡು ನೇ ಕೈ ಬರ್ಲೆ ನೇ ಒಂಜ ಚೂರು ತಾರಾಯಿ ಮುಟ್ಲೆ ತಾರಾಯಿ ಮುಟ್ಲೆ ದಾದೆ ಡಾಕ್ಟ್ರೆ ನಿಕ್ಲು ಆಯುಧ ಪೂಜೆ ಗಾಡಿ ಲಕ್ಕವನಂತ ಪೆತ್ಪವನಿ నువ్వు పెట్టుకోని పడిన ఆయుధ పూజ మంచిలా గోతాడా బోలే ಮೂಜಿ ಮಾರ್ಗ ಸೇರ್ ನಲ್ಪ ಆಗಲ್ಲ ಓಡೆ ಅದು ಸಸ್ಯನೇ ಬರ್ತಾರೆ ಗಿಫ್ಟ್ ಕೊಡ್ತಾರೆ ತಾರಾಯಿ ಮೂಜಿ ಜಡ್ಜಿನಾಗ್ಲು ಉಪ್ಪು ಮೂಜಿ ಮಾರ್ಗ ಸೇರ್ ನಲ್ಪ ಆಗಲ್ಲ ಆಯ್ಬಿಡೆ ಬರ್ತೀನಿಯಾ ದನಿ ಎಡ್ಡಂಡಿಯೇ ತಾರಾಯಿ ಈ ದೂರ ಬಲ್ತಿನ ದೂರ ಎಂಗಳ ಕುಟುಂಬದ ಲಂಚನೆ ಏರ್ ತಾರಾಯಿ ಕೆಡ್ಸಲಿ ಅಲ್ಲಿ ಪೂರ ಉಪ್ಪೇವೆ ಬಂಜಿಗೆ ಜನ ಫ್ಯಾಮಿಲಿ ಮಾರೆ ಸರಿ ಬೆದ್ಬಾಗತಾ ಬೇಗ ಅವು ತಾರಾಯಿ ಒಂದು ಗಡಿ ಮೊರಂಕನ ಇತ್ತು ನನ್ನ ಪುಂಡು ಬಾಲೆ ಗಡಿ ಕಂಕನೆ ಅನ್ನದಾನ ಆನ ಬಾಲೆ ಗಡಿ ತಾರಾಯಿದ నువ్వు గడి కంకణ ఎత్తున మరకడ ఎత్తున ಒಂಜಿ ಗಡಿ ಕಂಕಣ ಎತ್ತು ಒಂಜಿ ಗಡಿ ಮರಕಣ ಎತ್ತು ಅಬಗ ನಾವು 2 in 1 ಪೆತ್ಪಲ್ಲೆ ಮಾರ ಓಕೆ ಬರ್ಬಿಜನ ಬಾಲೆ ಬರ್ಬಿಜನೆ ಏತ ಅಂಕಡಿಕ್ಕೆ ಬಾಲೆ ಭಗವಂತನ ಬಾಲೆ ಬಬ್ಬರಿ ಭರತ ಬಂಗಾರು ನಿಧಿ ನಿರ್ಮಲ ಬುಲ್ಪುದ ಸಿರಿಗುಂಡೆ ಇಂಚಿನಿ ನಿಕ್ಲೆಗೆ ರವಿಕುಮಾರ್ ಸುರತ್ಕಲ್ ಉಂಡ ಸಂಬಂಧದ ಏನಿ ಮಾತಾರ್ನ ಯಕ್ಷಗಾನ ಕುದರ್ ಬಂದುಲ್ಲ ಆತ ದಾದಿ ಅದು ಬಾಲೆಗೆ ಆಟ ಬಂಡ ಇಷ್ಟರ ಬಂದು ತುಯಿನ್ಯ ಅಂಟ ಪೆತ್ಪಲ್ಲೆ ಮಾರೆ ಬೇನೆ ತುಯರಾಬ್ಜಿ ಸರಿ ಬರ್ಬಿಜನೆ ಏತ ಅಂಕಡಿಕ್ಕೆ ಬರ್ಜಳಿಕೆ ಕೇಸ್ ಮಾಡ್ರಂಡು ಕೇಸ್ ಮಾಡುವೆ ಅಣ್ಣ ಮಂಜಿನ ಪೊಂಜೋ ಮರೆ ನೋ ಪಾರ್ಕಿಂಗ್ ಗಾಡಿ ಪಾರ್ಕಿಂಗ್ ಮಂಜಿನ ಅತ್ತ ಶಾಂತ ಬಜಿ ಬರ್ಬಿಜನೆ ಸಂಗತಿ ನೀನು ಬರ್ಬಿಜನೆ ಸಂಗತಿ ಸಂಗತಿ ಇರದಾನೆ ಉಮೇಶ್ ವಿಚಾರ ಬರ್ತೀರಿ ಮಾರಲು ಏನ ಮಾರೆ ಎದಾಗಲೇ ಏನವೇ ಬಾಲದಾಯಿಗೆ ಮೇ ಬರ್ಪುಜಿ ಇರಗಿನ ಪ್ರಸನ್ನ ಸೆಟ್ರ್ ಬರ್ತಾರೆ ಬೇಯ್ತಿ ಬಾಲೆ ಆರ್ಪುಜಿಯ ಇರಗಿನ ದೀಪಕರ ಇವತ್ತೇರಿ ದೀಪಕರ ಆಯ್ತು ನಿನ್ನ ಅಮ್ಮೆ ಸಿಒಪಿ ಇಂಚಿನ ಬರ್ಬಿಜನೆ ಬಾಲೆ ಬಲ 1 hour ಬಾಲೆ ಬಲ ಕುಲ್ಲೆ ಬತ್ತ
ಏನೇ ಬಲ ಕುಲ್ಲೆ ಭತ್ತ ಬಲ ಕುಲ್ಲೆ ಭತ್ತ ದೇವೋ ದನಿ ಅವೇನ ರಿಂಗ್ ಟೋನ್ ಹಲೋ ಆವ್ಯಾ ಮತ್ತೆ ಅತ್ತು ಮಾರ పోదు ఇరే మరలత ఈరు ఈడే బయదరత ఈరు మరలి అన్నాడు మరిపే ఓల్ మాలు ఉండా పెట్టుకోవాలన్నా సారీ ಬೇನప్పుడు సారీ నువ్వు నార్మల్ డాపుజీ నీకు సిజరియన్ ఆవుడు అన్నాను సిజరియన్ ఆవుడు ನಮ್ಮ ಓಟಿ ಬಾಡ್ಗ ಓಟಿ ಮಸ್ತ್ ಕಾಸ್ಟ್ಲಿ ಆತ ಎಮ್ಮೆಲ್ ಅವು ಓಟಿ ಬಣ್ಣ ನಿಂಗು ನಾಕ್ತು ಆಪರೇಷನ್ ಥಿಯೇಟರ್ ಓಟಿ ಬಾಡ್ಗ ಅವು ಮಸ್ತ್ ಕಾಸ್ಟ್ಲಿ ಅಬ್ಜ 4 ಲಕ್ಷ ಹಾಕೊಂಡು 4 ಲಕ್ಷ ಅರೇಂಜ್ಮೆಂಟ್ ಮಂತ್ಲಿ ಕಟ್ಲಿ 5 ಬೊಕ್ಕ ನಿಂಗೆ ಆಪರೇಷನ್ ಮಾಡ್ತು ಬಾರದೆ ಪುಗ 4 ಲಕ್ಷ ಈ ರೆಡಿ ಒಳ್ಳೆ 4 ಲಕ್ಷ ತಮ್ಮ ಅಣ್ಣ ನೀರು ಕೊಡ್ಪಾರೆ ಇಲ್ಲ ಇರಿ ಎಂಚಿನ ಎನ್ನದಯ ಪೊಣ್ಣುಲೆನ ಎಂಚಿನ ಎನ್ನದ ಒಂಜಿ ನರಮಣಿಗೆ ಜನ್ಮ ಕೊರ್ಪುನ ಕೆಪಾಸಿಟಿ ಪುನು ಪೊಣ್ಣುಲೆಗೆ ಮಾತ್ರಯ ಪೊಣ್ಣುಲೊಂಜಿ ಬಾಲ ಪೆದ್ದಿಯಾರ ಪಣ್ಣಂದಂಡ ಪುನರ್ಜನ್ಮ ತಿಕ್ಕುನು ಅಂಚಿಂತ ಪೊಣ್ಣ ಜನ್ಮಗೊಂಜಿ ಅಪಹಾಸ್ಯ ಮಲ್ಪೊರತ ನಿಕ್ಕುಲು ಒಂಜಿ ನರಮಣಿಗೆ ಎಲ್ಲಿ ಒಂಚೂರು ಫ್ರಾಕ್ಚರ್ ಅನ್ನದಂಡ ಏತ್ ಬೇನೆಪ್ಪುನು ಐತು 140 ಸತಿ ಪೆಟ್ಟು ತಿಂದದ್ದು ಆ ಫ್ರಾಕ್ಚರ್ದ ಅನುಭವ ತಿಂದದ್ದು ಪೊಣ್ಣೊಂಜಿ ಬಾಲಗೆ ಜನ್ಮ ಕೊರ್ಪಲ್ಯ ಅಪ್ಪಗೆ ನನ್ನ ಜನ್ಮ ಸಾರ್ಥಕ ಅಪ್ಪಿನಿ ಅವೆಲ್ಲ ಅಪಹಾಸ್ಯ ಮಲ್ಪೊರತೆ ನಕಲಿ ಡಾಕ್ಟರ್ ನಕಲೆ ತೂನಿಕಲ ಜನ್ಮಗ್ ಅತ್ಯ ಇತ್ತೆಂಕುಲು ವೇಷ ಮಾಡ್ಕೊಂಡಿ ಅವೇ ಬೇತೆ ನಿಜವಾದ ಪದ್ದರ ಬತ್ತಂದ ನಿಕಲ್ ಮಾಡ್ಕೊಂಡು ಇಂಚೆನತೆ ನಿಕ್ಲಂಚಿ ನಕ್ಲೇರ್ ದಾತ್ರನೆ ಬಾಕಿದ ಮಾತ ಡಾಕ್ಟರ್ ನಕಲು ಮಕ್ಕಳಂ ಪುದರಾಳಾಪಿನಿ ಇನ್ಸ್ಪೆಕ್ಟರ್ ವಿನಯ್ ಎಸ್ ಸರ್ ಟೇಕ್ ಹಿಮ್ ಟು ಕಸ್ಟಡಿ ಓಯ್ ಮೇ ಡಾಕ್ಟರ್ ಬಂದ ದಾದೆ ಸರ್ ವೈದ್ಯೋ ನಾರಾಯಣೋ ಹರಿ ವೈದ್ಯೋ ನಾರಾಯಣೋ ಹರಿ ಡಾಕ್ಟರ್ ಬಂಡ ವೈದ್ಯೋ ನಾರಾಯಣ ಹರಿಗೆ ವೈದ್ಯೋ ನಾರಾಯಣ ಹರಿ ಗಟ್ಟಿನ ನಿನ್ನ ಬೆರಿ ಹೋಯ ಮಾಮು ಓಯ್ ಸ್ಟೇಷನ್ಗೆ ಮದುವೆ ಮತ್ತಿತರ ಶುಭ ಸಮಾರಂಭಗಳಿಗೆ ವಸ್ತ್ರ ಖರೀದಿಯ ಸಂದರ್ಭ ನಿಮ್ಮ ಮೊದಲ ಆಯ್ಕೆಯಾಗಲಿ ಮಂಜುಶ್ರೀ ಸಿಲ್ಕ್ಸ್ ಅಂಡ್ ಸಾರೀಸ್. ನಾರಿಮಣಿಗಳಿಗಾಗಿ ಅತ್ಯುತ್ಕೃಷ್ಟ ಮತ್ತು ಅತ್ಯಾಕರ್ಷಕವಾದ ಮದುವೆಯ ಸಿಲ್ಕ್ ಸೀರೆಗಳು, ಉಡುಗೊರೆಯಾಗಿ ನೀಡಲು ಅನುಪಮ ಸೀರೆಗಳು, ಲೆಹೆಂಗಾ ಮೆಟೀರಿಯಲ್ಸ್, ಕುರ್ತಿ, ಸಲ್ವಾರ್, ವೆಸ್ಟರ್ನ್, ನೈಟ್ ವೇರ್ಗಳು, ಪುರುಷರಿಗಾಗಿ ಮದುವೆ ದಿರಿಸುಗಳು, ಬ್ಲೇಸರ್ಸ್, ಕ್ಯಾಶುವಲ್ ಉಡುಪುಗಳು, ಮಕ್ಕಳಿಗಾಗಿ ಪುಟ್ಟ ಮಗುವಿನಿಂದ ದೊಡ್ಡ ಮಕ್ಕಳವರೆಗೆ ಬೇಕಾಗುವ ಪಾರ್ಟಿ ವೇರ್ಸ್, ಕ್ಯಾಶುವಲ್ ಉಡುಪುಗಳು, ಇಮಿಟೇಷನ್ ಜ್ಯುವೆಲರಿ, ಬ್ಯಾಗ್ಗಳು ಎಲ್ಲವೂ ಒಂದೇ ಮಳಿಗೆಯಲ್ಲಿ ಲಭ್ಯ. ಗುಣಮಟ್ಟದಲ್ಲಿ ರಾಜಿ ಇಲ್ಲದೆ ಆಕರ್ಷಕ ದರದಲ್ಲಿ ಮಾರಾಟ, ನಗುಮೊಗದ ಸೇವೆ ಮತ್ತು ವಿಶೇಷ ರಿಯಾಯಿತಿಗಳು ಗ್ರಾಹಕರಿಗೆ ಲಭ್ಯ. ಹಿಂದೆ ಭೇಟಿ ನೀಡಿ. ಸಮಗ್ರ ಕುಟುಂಬದ ಸಂಪೂರ್ಣ ವಸ್ತ್ರ ಭಂಡಾರ, ಸಂಪೂರ್ಣ ಹವಾನಿಯಂತ್ರಿತ 3 ಅಂತಸ್ತಿನ ಮಳಿಗೆ, ಮಂಜುಶ್ರೀ ಸಿಲ್ಕ್ಸ್ ಅಂಡ್ ಸಾರೀಸ್, ಕುಳಾಯಿ, ಮಂಗಳೂರು.